ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಿಕುಲ್ ಗೆಸ್ ಮಲ್ತದಿನ ಸರಿ ಉಂಡು ಎಂಕುಲ್ ಸಿಟಿ ಸೆಂಟರ್ ಪೈದಿತ್ತ ಸಂಡೇ ಅನ್ನಗ ಯಾನ್ ಏತ ಸಿಟಿ ಸೆಂಟರ್ ದ ವಿಡಿಯೋ ಮಲ್ಪುಜಿ ಅಂದ್ ಎನ್ನುಂಡಲ ಮೂಲ್ ಬನ್ನಗ ದದಾಂಡಲ ಒಂಜಿ ಕಾರ್ಯಕ್ರಮ ಆವೊಂದುಪ್ಪುಂಡು ಅವೇ ನಿಕಲ್ಟು ಶೇರ್ ಮಲ್ತಿಜನೆ ಇಂಕ್ ಸಮಾಧಾನನೇ ಒಪ್ಪುಜಿ ಐಗೋಸ್ಕರ ಮಸ್ತ್ ಶಾರ್ಟ್ ಅಂಡ್ ಸ್ವೀಟ್ ಆದ್ ರೆಕಾರ್ಡ್ ಮಲ್ತದೆ. ಓಣಂದ ಪ್ರಯುಕ್ತ ಮೂಲ್ ದಾದನ ಒಂಜಿ ಕಾರ್ಯಕ್ರಮ ಆವೊಂದಿತ್ತುಂಡು ಗಮ್ಮತ್ ಮಲ್ತೊಂದಿತ್ತಿರ್ ಗೊತ್ತುನೆ ತೂಕ ಬಲೆ. ಜೋ ಪದ್ಯ ಜಡಿಯ ಜೋಯಿ ಬಾಬಾ ಮೂಸಿ ಬಾಬಾ ಅಲೆ ಅಲೆ ಮೂಸು ಬಣ್ಣದ ಕಿತ್ತೆ ಗೊತ್ತೇ ಜೋಯಿ ಬಾಬಾ ಮೂಸಿ ಬಾಬಾ ಉಂತಲ್ಲ ಡಿಯರ್ ಜೋಯ್ಪನ್ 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 ಶೋಕುದ ಪದ್ಯ ಪನ್ಲ ಡಿಯರ್ ಬುಡಿ ಡಿಯರ್ ಮೆಲ್ಲ ಬುಡಿ ಡಿಯರ್ ದಾದ ಮಲ್ಪ ಪಿರಪ್ಪ ತಂದು చెప్పు ಒಂಜಿ ದಿನ ಇರಾಯ್ತ ಬಾರಿಟ್ಟೆ చెప్పులే ಡಿಯರ್ ಮೂಲ್ ಸಿಟ್ ಔಟ್ ಗಟ್ಟಿ ಪತ್ತೊಂದು చెప్పులే ರಡ್ಡಿ ಚಾನಲ್ ತೂಲಗೆ ಸ್ಟೈಲೇ ಬೇತಾಯ್ತಾ ಅನ್ನು ಕ್ಲೋಸ್ ಐಸ್ ಕ್ಲೋಸ್ ಐಸ್ ಕ್ಲೋಸ್ ಐಸ್ ಕ್ಲೋಸ್ ಕ್ಲೋಸ್ ಐಸ್ ಕ್ಲೋಸ್ ಅವು ಕ್ಲೋಸ್ ಮನ್ಪರೆ ಪೋಡಿಗೆ ಆಪು ನಿರ್ಮಿನಿ ಪೋಯ ಡಾನ್ಸ್ ಕ್ಲೋಸ್ ಜೋಯಿ ಬಾಬಾಗ್ ಜೋಯಿ ಪುಟ್ಟಾಗ್ ಜೋಯಿ ಕಂದಾಗ್ ಓ ಲಾಟ್ ಪುಟ್ಟಗ್ ಪೀರ ಕಲ್ವೇರ್ ಬತ್ತೆರ ಅಂತ ಕಲ್ವೇರ್ ಅಂತ ಒಂದು ರೋಡ್ ಮೆಲ್ಲ ಬಿಡಿ ಅಲ್ಲ ಬಿಡಿ ಪನ್ನಾಗ ಗೊತ್ತಾಪು ಒಡೆ ಬಿಡಿ ಅಯ್ಯೋ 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 ತನೀಶ್ ತೂಲ ಈ ಲೈನ್ ಚಪತ್ತು ಜಾರೇನು ತೂಲ ಮುಲು ತೂಲ ತೂಲ ಆಯ್ತಾ ಸ್ಟೈಲ್ ತೂಲ ಚೇಚ್
ಚೇಚಿ ಚೇಚುವೆ ಈ ಪೋಚಿ ಯಾತೆ ಜೋ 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 ಫಿರ್ ಪೋ ಎರಡು ಐಕ್ ಟೆನ್ಷನ್ ಐಕ್ ಜೋಚು ಜೋ ಜೋ ಬಂದಾಗ ಜೋ ಇದು ಸೀನಿಯರ್ ಗೇಟ್ ಎತ್ತು ಪೋಲೆ ಜೋ ಬಾಬಾ ಕ್ಲೋಸ್ ಐಸ್ ಚೇಚಿ ನಾಟಕ ಕಂಪನಿ ಅಲ್ಲ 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 ಜೋಯಿಜ್ಜಾ ಕುಲ್ಲರೆ ಉಂಡುಗೆ ಬಾರಿಟ್ಟು ಜಕ್ಕೆಲು ಉಡುಪಿರ ಜಕ್ಕೆಲಡು ಪುಲ್ಲುಂಡು ಅಂದು ಜಕ್ಕೆಲು ಕುಲ್ಲರೆ ನಾಟಕ ಆಯ್ತಾ ಬಾರಿ ಕೊಂಡಟ ಆತುಂಡು ಕಿಸ್ ಚೇಚಿ ಚೇಚಿ ಜೋಯ್ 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 ಬಂದ್ಬಾಯ್ ಜೋಯ್ ಜೋಯ್ ಏನು ಕೈ ಜೋಯ್ ಅರೆ ಎಂಚಿನ ಅವಸ್ಥೆಯನೆತ್ತ ಜೋಯ್ ಶೇಲೆ ಜಾಸ್ತಿ ಹಾಕೊಂಡು ಮಸಾಜ್ ಕುಲ್ಲಲೆ ನಿಕುಲ್ ರಡ್ಡು ಚಾನಲ ಹಲೋ ಗುಡ್ ಮಾರ್ನಿಂಗ್ ನಿಕು ದಾದ ಮಾತು ಏರ್ಪಂಡ ವೀಡಿಯೋಡು ಒಂಜಿ ಸಿಟಿ ಸೆಂಟರ್ದ ಮುಖ ಖುಷಿನ ಯಾನ್ ಸಂಡೆ ಪೋನಗ ದಾಲ ವೀಡಿಯೋ ಮಲ್ಪುನ ಪ್ಲಾನ್ಸ್ ದಿತ್ತುಜಿ ದಯಪಂಡ ಯಾನ್ ಪಿರ ಸಿಟಿ ಸೆಂಟರ್ಗೆ ಪೋದಿತ್ತೆ ದಾಲ ದೆತ್ತೊಂದುಜ ಸಂಡೆ ಒಂಜಿ ಏನ ಡಿಯೋರ್ ನೋಟು ಬಿದೈ ಪೊಪ್ಪುನ ಖುಷಿಯೇ ಬೇತೆ ಒಂಜಿ ದಿನ ಹೆಂಗ್ ತಿಕ್ಕುಜಿ ನಂಗೆ ಫುಲ್ ಟೆನ್ಷನ್ ಆಪುನ ಅಟ್ಲೀಸ್ಟ್ ವಾರ ಒಂಜಿ ಸಲ ಅಂಡಲ್ಲ ಒಂಜಿ ಆರ್ ನೋಟು ಸಿಟಿ ಅವೇ ಸೇಮ್ ಜಾಗಕ್ಕೆ ಪೋಂಡಲ್ಲ ಮಲ್ಲೆಜಿ ಅಟ್ಲೀಸ್ಟ್ ಒಂಜಿ ದಿನ ಒಂಜಿ 1 hour 2 hours ಆಂಡಲ್ಲ ಏನೋ ಇತ್ತೇರು ಬಂದ್ಪುನ ಖುಷಿ ಆಗೋಸ್ಕರ ಸಂಡೆ ಆಲ್ಮೋಸ್ಟ್ ಎಂಕುಲು ಪಿದೆ ಒಂಚೂರು ಆಂಡಲ್ಲ ಪೋದೆ ಪೋಪ ಟೈಮ್ ಪಾಸ್ಲ ಹಾಕೊಂಡು ಬೋರ್ ಹಾಕೊಂಡು ವಾರ ಇಡೀ ಇಲ್ಲದ ಬೇಲೆ ತನ್ನಿಷ್ನ ಎಕ್ಸಾಮ್ದ ಆಯ್ತ ನೇತ ಓದಪ್ಪ ಅವನ ಬರೀಪ ಅವನ ಅವೇ ಸೇಮ್ ರೊಟೀನ್ ಆದಪ್ಪುಡು ಸಂಡೆ ಒಂಚೂರು ಬ್ರೇಕ್ ತಿಕ್ಕುನ ಖುಷಿ ಹಾಕೊಂಡು ಕಾರ್ ನೋಟ್ ಒಂತೆ ಟೈಮ್ ಸ್ಪೆಂಡ್ ಮಾಡ್ತೆ ಬಂದ್ಪುನ ಖುಷಿಲಿ ಹಾಕೊಂಡು ಬಾಕಿದ ಇಡೀ ದಿನ ಅರೆನ ಕೈಕೆ ತಿಕ್ಕುಜೇರು ಫುಲ್ ಬಿಸಿ ಅಂಚ ಖುಷಿನ ತುದುಪರೆ ಖುಷಿನ ನಿಕ್ಕಲು ವೀಡಿಯೋ ತೂಳೆ ಪ್ಲೀಸ್ ಆ ಖುಷಿನ ವೀಡಿಯೋ ಬರ್ತೇನೆ ನಾವು ಸ್ಕಿಪ್ ಮಾಡ್ಪೊಚ್ಚಿ ಏತು ಕೊಂಡ ಟಾಪು ನಾವೇನು ತೂನಗ ಅದು ನಿಕ್ಕಲು ಸರಿ ತೂ ಎಡ ನಿಕ್ಕಲೆ ಇಗ್ಲ ಒಂಜಿ ಥರ ಖುಷಿನ ವೀಡಿಯೋಸ್ ನನ್ನೆಲ್ಲ ತೂಕ ಅಂತ ಖಂಡಿತ ಫೀಲ್ ಆಪುಣ ಆಯ್ತಾ ಮುಸುಂಡು ತೂಲೆ ಆಯ್ತಾ ಬಿಹೇವಿಯರ್ ಮಾತು ತೂಲೆ ಕ್ಯೂಟ್ ಲಿಟ್ಲ್ ಮೂಮೆಂಟ್ಸ್ ಅವು ಮಾತ್ರ ನಾನು ಕ್ಯಾಪ್ಚರ್ ಮಲ್ತೊಂದಿರ್ಬೇಕು ಖುಷಿನ ಎನ್ನ ಮೆಮೊರಿಗ್ಲ ಆಪುನು ಇಂಚ ವೀಡಿಯೋ ಮಲ್ತು ಸೇವ್ ಮಲ್ತು ನಾವು ಏಪನ ಡಿಲೀಟ್ ಅದು ಉಟ್ಪುಣೆ ಯೂಟ್ಯೂಬ್ ಉಡ್ಪುಣೆ ಹಿಂಗೆ ಮನಸ್ಸಾನಾಗ ಟಕ್ ಅದು ಓಪನ್ ಬಂತು ತೂಲಿ ಬುಕ್ಕ ಲಾಸ್ಟ್ ಅತ್ತ ಆಯ್ತು ಲಾಸ್ಟ್ ವೀಡಿಯೋಡು ಒಂಜಿ ರಡ್ಡು ಟಾಯ್ ರಡ್ಡು ಜನ ರಿಕ್ವೆಸ್ಟ್ ಕಡದು ದಿತ್ತೇರು ದಾದಾಪಣ ಅವ್ರು ಟಾಯ್ ತೊಚ್ಪಾಲೆ ಅಂದೆ ಯಾನಿತ್ತೆ ಟಾಯ್ದ ಬಗ್ಗೆ ದಾಯಿ ಪಾತಿರೊಂದಿಲ್ಲ ಎಂದು ಏರ್ ಮಾತ ಆ ವಿಡಿಯೋ ಅಂತೂ ತರ್ ಕಂಪ್ಲೀಟ್ ಅದ ಕಲೆ ಗೊತ್ತು ಯಾನು ಅವು ಟಾಯ್ದ ಬಗ್ಗೆ ಪಾತಿರೊಂದಿಲ್ಲ ಎಂದು ಒಂದು ಟಾಯ್ದ ಬಗ್ಗೆ ದಾದಾ ಪಂಡ ಒಂದು ವೇ ಟಾಯ್ ಒಂದೇನು ಗಿಫ್ಟ್ ಅನ್ಪನೋಲಿ ದಾದಾ ಅನ್ಪನೋಲಿ ದಾದಾ ಪನೋಲಿ ಅಂದ್ ಹೆಂಗೆ ಗೊತ್ತು ಜಿ ಬಟ್ ಫಸ್ಟ್ ಟೈಮ್ ಆ ನೋಟು ಪೋನಾಗ ಒಂದು ತಿಕ್ಕಿನಂಚಿನ ಟಾಯ್ ಒಂದೇನು ದಾದಾ ಪಂಡ ಒಂದೇನು ಓಲೋಲ್ಲ ದಕ್ಕದ ಪಾಡ್ರೆ ಎಂಚೆಂಚನದು ಇವರೆಂಕು ಮನಸ್ಸಿಜ್ಜಿ ದಯಪಂಡ ನೆಟ್ಟೇನ ಮೆಮೊರಿ ಉಂಟು ಇತ್ತೆ ದಾಯ ಎನ್ನೈತ ಬಗ್ಗೆ ಪಾತೆರೊಂದುಲ್ಲೆ ದಾಯ ತೊಚ್ಪಾಂದುಲ್ಲೆ ಪಂಡ ಏರ್ ಮಾತ ಫುಲ್ ತೂತರ ಆ ವೀಡಿಯೋನು ಲಾಸ್ಟ್ ವೀಡಿಯೋ ಅಕ್ಕಲೆಗೆ ಗೊತ್ತು ಏರ್ ತೂತುಜಾರ್ ನಿಕಲೆಗೆ ಅರ್ಥ ಒಂದು ಅಲ್ಲೇ ಒಂದು ನಿಮಿಷ ಬೆಂಡ್ ಆಪುನಾವೆ ಒಂದೊಂಚೂರು ಸ್ಟ್ರಕ್ ಆತುಂಡು ತನಿಷ್ ಎಲ್ಲೊಪ್ಪುನಾಗ ಮಸ್ತ್ ಗೊಬ್ಬೊಂದಿತ್ತೆ ಯಾನು ದೆತ್ತದಾವೇಂದು ಹೆಂಗಾದ ಇಪ್ಪುನಾವೆ ಇತ್ತೆ ಒಂಚೂರು ಗೊಬ್ಬುನ ಟಾಯ್ಸ್ ಇಂಚಿನ ಪೂರ ಆತು ಇಂಟ್ರೆಸ್ಟ್ ಇಜ್ಜಿ ಕಾರ್ಸ್ ಬೈಕ್ಸ್ ಅವು ಮಾತ ಇಷ್ಟ ಒಂದು ಅಂಶ ಮಿತ್ತುಡು ಸೇಫ್ಡು ಉಂಡು ಇಜಿನ ನೆಕ್ ರೆಸ್ಟೇ ಇತ್ತುಜಿ ದುಂಬು ಯಾನ ಆಯ್ನ ದೆಂಗಾದ ಇಪ್ಪುನ ಆಯ್ನ ಕಣ್ಣು ತೋಜಂದಿನ ಲೆಕ್ಕ ಹಾಳಾಪುನತೆ ಪ್ರೆಸ್ ಮಲ್ಪನ್ನ ಅವಂಜಿ ದಾದನ ಒಂಜಿ ಮಲ್ಪುನ ಇಂಚ ಓ ಥ್ಯಾಂಕ್ ಯು ವೆಲ್ಕಮ್ ಬತ್ತರ ಅಂಚ ದಾದನ ಕೇನ್ಯ ಲೆಕ್ಕ ಒಂದುವೆ ನಮನ ಇನ್ನರ್ ಚೈಲ್ಡ್ ಒಂಜಿ ನಮಕ್ ಉಲಾಯ್ಡ್ ಒಂಜಿ ಅವು ಚೈಲ್ಡಿಶ್ ಬಿಹೇವಿಯರ್ ಏತು ಮಲ್ಲಾಂಡಲ ಒಪ್ಪುಂಡತೆ ಅಂಚ ಅಪಗ ಪೋನಾಗ ಹ್ಯಾಪಿ ಮೀಲ್ ಅಪಗ ಮೆಕ್ಡೊನಾಲ್ಡ್ಸ್ KFC ಮಾತ ಇತ್ತುಂಡಲ್ಲ ಹ್ಯಾಪಿ ಮೀಲ್ದ ಒಂಜಿ ಇತ್ತುಂಡ ಆಸೆ ಹ್ಯಾಪಿ ಮೀಲ್ ಓರದು ಎತ್ತು ನೋಡತ್ತ ಇಂಕ್ ಐಟು ತಿಕ್ಕುನ ಟಾಯ್ ಓರತ್ತು ಓಡತ್ತ ದಾದ ಮಾತ ಟಾಯ್ಸ್ ತಿಕ್ಕುನಂದು ಅಡ್ವರ್ಟೈಸ್ಮೆಂಟ್ ಪೂರ ಬಂದಾಗ ಹ್ಯಾಪಿ ಮೀಲ್ ದೊಟ್ಟು ಕಿಚ್ಚಗೆ ಬೋಡಿತ್ತೀನಿ ಅಂಚಿನ ಒಂದು ಮಾತ ಉಂಡು ಅನ್ಪನಾಗ ಒಂಜಿ ದಾದ ತಿಕ್ಕುನ ಎಂಕೊಲ್ ಪೋತಾ ಬಟ್ ಹ್ಯಾಪಿ ಮೀಲ್ ಇಪ್ಪಲ ಟ್ರೈ ಮಾಡ್ದಜಿ ಬಟ್ ಮೇರ್ ನೋಟ್ ಪೋನಾಗ ಯಾನ ಓಕೆ ರೈಟ್ ಟೈಮ್ ಉಂದು ಹ್ಯಾಪಿ ಮೀಲ್ ದಿತ್ತು ದಿತ್ತು ಅಂಚ ಒಂದು ಲಾಡ್ ಆಫ್ ಮೆಮೊರಿ ಉಂಡು ಒಂದು ವೇ ಟಾಯ್ ಅವು ಆರ್ ನೋಟು ಪೋನಾಗ ಫಸ್ಟ್ ತಿಕ್ಕಿದ್ದೀನಿ ಅಂಚಿನ ಟಾಯ್ ಓಕೆ
కానీ ಬ್ರೇಕ್ಫಾಸ್ಟ್ಗೆ ತಿನ್ನಿ ನೀರು ದೋಸೆ ಎಲ್ಲ ಚಟ್ನಿ ಎಲ್ಲ ಬೊಕ ಆಲ್ಮೋಸ್ಟ್ ದಿನೋಲ ಡೈಲಿ ವ್ಲಾಗ್ಸಾ ಅಂಚ ದಂಡಲ ವಿಡಿಯೋ ಪಾಡೊಂದೇ ಉಲ್ಲೆ ನಿಕಲೆ ಖುಷಿ ಆವೊಂದುಂಡ ಇಜ್ಜ ಗೊತ್ತುಜಿ ಆಲ್ಮೋಸ್ಟ್ ಎವ್ರಿ ಡೇ ಅನಿಕಲೆಗೆ ತಿಕ್ಕೊಂದುಲ್ಲೆ ನಾನು ಅವು ಎಕ್ಸಾಮ್ ಎಲ್ಲೆಡ್ದಿಂಚಿ ಫುಲ್ ಸ್ಟಾರ್ಟ್ ಎನ್ನ ಪ್ರೆಷರ್ ಆಲ್ರೆಡಿ ಇನ್ನಿಲ್ಲ ಉಂಡು ಇನ್ನಿಡ್ದಿಂಚಿ ಈ ವೀಕ್ಡ್ದಿಂಚಿ ಸ್ಟಾರ್ಟ್ ಆತಂಡು ನಾನು ಎಲ್ಲೆಡ್ದಿಂಚಿ ಫುಲ್ ಬ್ಯುಸಿ ಎನ್ನ ದೊಡ್ಡೆಗ್ಲ ರೆಸ್ಟ್ ಇಜ್ಜಿ ಎನ್ನ ಸ್ಟ್ರೆಸ್ ಪನ್ಪುನ ಹೈ ಲೆವೆಲ್ ಡುಪ್ಪುಡು ಜೊಕ್ಲಿಗೆ ಎಕ್ಸಾಮ್ ಇತ್ತು ನಾನು ಚೆನೆ ಪೇರೆಂಟ್ಸ್ಗೆ ಸ್ಪೆಷಲಿ ಮದರ್ಸ್ ದಯಪಂಡ ಇಲ್ಲಡು ಅಮ್ಮನ ಕುಲ್ಲ ಜಾಸ್ತಿ ಕಲ್ಪವನು ರೇರಾದ ಏರ ಕೆಲವೇರಿ ಪಪ್ಪನ ಕುಲ್ಲ ಕಲ್ಪವೇರು ಮಸ್ತು ರೇರ್ ಯಾನಂತೂ ತುತ್ತುಜಿ ಜಾಸ್ತಿ ಅಮ್ಮನ ಕುಲೆ ಕಲ್ಪವನು ಅಂಚೆ ನೀರು ದೋಸೆ ಚಟ್ನಿ ಬೊಕ್ಕ ಸೊಪ್ಪು ಉಂಡು ಸೊಪ್ಪು ಇತ್ತದ ಎತ್ತದು ಟಕ ಟಕ ಮಾತ ಮೂರ್ದು ಒಂಜಿ ಸೊಪ್ಪು ಸಾರು ಮಲ್ತದು ಒಕ್ಕ ಪಲ್ಯದಾದ ಮಲ್ಪುಂತು ಓಡು ಬೀನ್ಸ್ ಉಂಡು ಬೆಂಡೆಕಾಯಿ ಉಂಡು ದಾಂಡಲ ಒಂಜಿ ಮಲ್ಪೊಡು ಫಸ್ಟ್ ಒಂಜಿ ಸೊಪ್ಪು ಸಾರು ಒಂಜಿ ಮಲ್ತದು ಮುಗಿತು ಬುಂಡ ಸಾರು ಒಂಜಿ ಆಂಡ ಬೊಕ್ಕ ಪಲ್ಯ ಇಂಚ ನಾಪುಂಡು ಮಮ್ಮಿಲ ಮಲ್ಪೆರಿ ಮೂರ್ದು ದಿಂಡ ಅಂಚ ಸೊಪ್ಪು ಸಾರು ಒಂಜಿ ರಪ್ಪ ಮಂತು ಬಿಡ್ಪೆ ಬೊಕ್ಕ ಸುಮಾರು ವಿಷಯ ತೂಯರಿ ನಿಂತ ವೀಡಿಯೋಡು ಪಿರ ಆ್ಯಂಡ್ ಫ್ರೆಶ್ ವ್ಲಾಗ್ ನಿಕಲಿಗೆ ತಿಕ್ಕುವೆ ಓಕೆನಾ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಏನಾದ್ರು ಬೇಗ ಬೊಕ್ಕೊಂಜಿ ಹೊಸ ತಾಯಿನ ವೀಡಿಯೋಡು ಈ ವಿಡಿಯೋ ಇಷ್ಟ ಆಗುತ್ತೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್.